ಬಳ್ಳೂದ ಮಾಡ್ಲಾಯ ದೈವದ ಗಡಿ ಆಯ್ನೆದ ಬೊಕ್ಕ ಅವತ್ತ ಸಂಪ್ರದಾಯ ಪ್ರಕಾರ ಆನಿ ಊರ್ದಕ್ಕೂ ಕೂಡ ಸೇರಿದು ದೀತಿಲ ಪುದರು ಚಂದ್ರಶೇಖರ ಅಜಿಲರಾದು ಬಳ್ಳೂರ್ದ ಗಡಿ ಬರ್ತದ ಅಂದ ಇಂದು ಎಣ್ಣೆ ಅಮ್ಮೆರ್ನ ಜಾಡು ಯಾರು ಉಪ್ಪುಂಡುಲೆ ಇಂದು ಎಂಕಲ ಪೂರ್ವ ಹಿರಿಯಾಕ್ಲೇದು ಬತ್ತರಂಚಿನ ಈ ಕ್ಷೇತ್ರ ಅಜೀರ್ಣಾವಸ್ಥೆಯಲ್ಲಿತ್ತು. ನೆತ್ತ ಹಿನ್ನೆಲೆ ಈ ಭೂಮಿ ಸಬರಬೈಲು ಬಲ್ಲಾದಕ್ಲೆದು ಸೇರಿನಂಚಿನ ಜಾಡು ಎಂಕಲ ಹಿರಿಯಾಕಲು ಪಡ್ಪುಣೆನಕೆಯಿಂದ ಆ ಸಬರಬೈಲ ಪಾಂಡ್ಯರಾಜ ಬಲ್ಲಾರಿಗೆ ಮದುಮ್ಯಾನಗ ಮಣ್ಣಿನ ಪೊಣ್ಣಲ್ಲ ದಾರೆ ಎರದು ಕೊಟ್ಟೆಗೆ ಆ ಹಕ್ಕಡು ಬರ್ತನಂಚಿನ ಜಾಗಂದು ಇಂದು ಎಂಕಲಿಗೆ ಗೇಳಿದ ಮುಖಾಂತರ ಬರ್ತನಂಚಿನ ಜಾಗು ನೆತ್ತ ಹತ್ತು ಪೂರ ಸಬರ ಬಯಲು ಅಜೀರ್ಣಾವಸ್ಥೆಯಲ್ಲಿತ್ತು. ಅಕ್ಕಲ ಒಪ್ಪಿಗೆಯನ್ನು ಪಡೆ ಬಂದು ಎಂಕಲ ಊರ್ದಕ್ಕಲು ಪೂರ ಸೇರಿದು ಬೆಳ್ಮಾನದ ತಂತ್ರಧಾರಣೆ ಇಡೇ ಬರ್ಪ ಒಂದು ರಾಮಕೃಷ್ಣ ಮಂಜನೇಶ್ವರ ನೇತೃತ್ವಡು ನೇನು ಎಂಕಲು ಜೀರ್ಣೋದ್ಧಾರ ಆಯಿ ಬೊಕ್ಕ ಎಂಕುಲಂಜಿ ನಿರ್ಧಾರಗೂ ಬತ್ತ ನೆತ್ತ ಸೇವೆ ಕ್ರಿಯೆಯನ್ನು ಪೂರ ಎಂಚ ಮಲ್ಪುಣ ಬರ್ಪುಣ ತೀರ್ಮಾನಗೂ ಬಣ್ಣಗ ನೆತ್ತ ಬಣಕ್ಕೂ ಸಂಬಂಧಪಟ್ಟಿನ ಇಲ್ಲಿದಾಯೇ ಸಂಕ್ರಾಂತಿ ಕಟ್ಟೊಂದು ಐತ ಎಣ್ಣೆದ ಖರ್ಚಿನ ಆ ಎಣ್ಣೆ ಕೊರ್ಪುಣ ಬಂದು ಈ ನಿರ್ಧಾರಕ್ಕೆ ಬರ್ತದೆ. ಊರ್ದಕ್ಕಲು ಪೂರ ಸೇರೊಂದು ಸಂಕ್ರಮಣ ತಾನೇ ಬಾಕಿಲು ಎತ್ತದು ಐಕ್ ಬೋಡೈನ ಪರಕೇಳಿದ ಮುಖಾಂತರ ಐತ ವಸ್ತುಗಳನ್ನು ಪೂರ ತಯಾರು ಮಾಡ್ತದೆ. ಜಾತ್ರೆ ಬಂದಾಗ ಎಂಕುಲು ಅಲ್ಪಜಿ ಭಂಡಾರದ ಕಟ್ಟೆಯನ್ನು ಬರ್ತದ ಅವಳು ಮಾತಿರಪ್ಪ ಸೇರಿದು ಐತ ಬಾಡಿಗೆದ ಪದ್ಯೆಯನ್ನು ಪೂರ ಕಣತದ ಅವಳು ಇದು ಅವಳು ಭಂಡಾರನು ಜಪಡ ಒಂದು ಮೂಲು ಭಂಡಾರನಿಗೆ ಎದ್ದು 5 ಬೊಕ್ಕ ಆಪುರಂಚಿನ ನೇಮೋತ್ಸವ ಐ ನೇಮೋಡಿ ಎಂಕಲಿಗೆ ದೈವ ಕೊಡ್ನಂಚಿನ ನುಡಿ ಮೂಲು ಮಮ್ಮಾಯಿ ಪಂಡ್ಪುಳಾಳು ಅಲ್ಲೇನೆ ನಂಬುಲೆ ಎಂಕಲೇನೆ ಎಡ್ಡೆ ಪಂಡ್ಪುಳ ಈ ವಾಕ್ಯನು ಆ ದೈವ ಎಂಕಲೆ ಕೊಂಡು ಅವತ್ತಂದೆ ಮೂಲು ಮಾರಿಗಿರಿ ಪುಣ ಪದ್ಧತಿನ ಮತ್ತೊಂದು ಬತ್ತ ಊರಿಗೆ ಬರ್ಪುಣ ಮಾರಿಲ್ಲ ಆ ದೈವಲ ಮಮ್ಮಾಯಿ ದೇವಿಲ ಒಟ್ಟಿಗೆ ಹೋದು ಗಡುತ್ತಾ ಜಾಗಡು ಐದು ಪೂರ ಮಾರಿನಿಗಿರ್ತದು ಅವಳು ಬಲಿದಾನನು ಕೊಟ್ಟು ಪಿರ ಬತ್ತದು ಮೂಲು ದೈವದ ವಾಕ್ಯನು ಕೇಳಿದು ಎಂಕಲ ಪೂರ ಪಿರಿತದು ಮೂಲು ಸಂತೋಷಡು ಈತು ಪಟ್ಟು ಮುಟ್ಟ ಆ ದೈವಲ್ಲ ಎಂಕಲಿಗೆ ನಡಪಾಯರು ನನ್ನ ಮೆತ್ತಿಗಳ ಎಂಕಲಿಗೆ ನಡಪವಡು ಪಂಡದು ಆ ವ್ಯಾಘ್ರ ಚಾಮುಂಡಿಡ ಮಮ್ಮಾಯಿಡ ವರಹಮೂರ್ತಿಡ ಪ್ರಾರ್ಥನೆ ಬರ್ತದಿಲ್ಲ. ನಮಸ್ಕಾರ, ನಾನು ಜನಾರ್ದನ ಶೆಟ್ಟಿ ಬಂದು ಈ ಒಂಜಿ ಕರಿಯಬೆ ವ್ಯಾಘ್ರ ಚಾಮುಂಡೇಶ್ವರಿ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರಾಗುತ್ತೆ. ಎಂಕ್ಲ ಈ ಒಂಜಿ ಕ್ಷೇತ್ರ ಸಾಧಾರಣ 23 ವರ್ಷದ ತುಂಬು ಎಂಕ್ಲ ಹಿರಿಯಾಕುಲು ಅಕ್ಲಿ ಮಲ್ತೊಂದು ಬತ್ತಿನ ಕಟ್ಟಲ್ ಪ್ರಕಾರ ಎಂಕ್ಲು ಈ ಕ್ಷೇತ್ರ ವರ್ಷಂ ಪ್ರತಿ ಫೆಬ್ರವರಿ ತಿಂಗಳ 24ನೇ ತಾರೀಕದಾಗಿ ಈ ಒಂದು ಕ್ಷೇತ್ರದ ವಾರ್ಷಿಕ ನೇಮೋತ್ಸವ ಅಂತ ಬರೋದಿಲ್ಲ. ಸಾಧಾರಣ 23 ವರ್ಷದ ತುಂಬು ಈ ಕ್ಷೇತ್ರ ಎಂಚಿನ ಬಂಡ ಒಂಜಿ ಗುಡ್ಡೆಡ್ ಒಂಜಿ ಕಾಲಿ ಕಲ್ಲು ಪಾಡ್ದು ಈ ಒಂಜಿ ಕ್ಷೇತ್ರ ಎಂಕ್ಲು ಈ ದೈವ ನಮ್ಮದ್ ಬತ್ತ ಆಂಡಲ ಆ ಒಂಜಿ ದೈವದ ಅನುಗ್ರಹ ಪೆಳಿಚಾವಂಡಿ ಪಂಜುರ್ಲಿ ವರಾಹಮೂರ್ತಿ ಅಂಚನೆ ಈ ಜಾಗ ಸಂಬಂಧಪಟ್ಟ ನಾಗದೇವಿಯನ್ನ ಅನುಗ್ರಹದಾರ ಊರ್ದಕ್ಲ ಮಾತ ಒಮ್ಮನಸಡು ಈ ಒಂಜಿ ಕ್ಷೇತ್ರ ಎಂಚ ಅಭಿವೃದ್ಧಿ ಆತನ ಬಣ್ಣಗ ಈ ಕ್ಷೇತ್ರ ಇನಿ 23 ವರ್ಷದ ಕರಿನ ಜಾತ್ರೆ ಹಬ್ಬಗ ಸಾವಿರಾರು ಜನ ಬತ್ತದ ಮೂಲು ಆ ಒಂಜಿ ಜಾತ್ರೋತ್ಸವ ದಿನ ತಾನಿ ಭಕ್ತಾದಿನಕ್ಕೆ ಮಾತ ಅನ್ನದಾನ ಸೇವೆ ಅಂಚನೆ ಮೂಲು ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಲ್ಲ ಈ ಊರ್ದ ಸಹಕಾರದೊಟ್ಟಿಗೆ ಮಾಡ್ತೊಂದು ಬರೋದಿಲ್ಲ. ಈ ಕ್ಷೇತ್ರ ಆ ಪಿಲಿಚಾವಂಡಿ ಸ್ಥಾಪನೆ ಆಯ್ಬೊಕ್ಕ ಈ ಕ್ಷೇತ್ರ ಓಡಮುಟ್ಟ ಅಭಿವೃದ್ಧಿ ಆತನ ಎಂಗ್ಲ ಈ ಒಂಜಿ ಗ್ರಾಮ ಓಡಮುಟ್ಟ ಅಭಿವೃದ್ಧಿ ಆತನ ಬಣ್ಣಗ ಪ್ರತಿ ಒಂಜಿ ಇಲ್ಲಡ್ಲ ಅಕ್ಲಕ್ಲ ಎಂಚಿನ ಆಸೆ ನುಂಡ ಐನು ಮತ್ತು ಮುಲ್ಪ ಈ ಕ್ಷೇತ್ರ ಎಂಕ್ಲು ಕೈ ಮುಗಿದು ಕೇಂದ್ರಾಂಡ ಆಯ್ಕೆ ಸೂಕ್ತವಾಯಿನ ಪರಿಹಾರನ ಕ್ಷಣ ಮಾತ್ರ ಒದಗವನಂತ ಒಂಜಿ ಕ್ಷೇತ್ರದ ಕಾರ್ಣಿಕನ್ನೇ ಪಂಡ ಎಂಕ್ಲು ಪಂಡ್ರ ಬಾರಿ ಖುಷಿಯ ಒಂದುಂಡು. ಅಂಚನೆ ಈ ಗ್ರಾಮ ಬತ್ನಂಚಿನ ಏರೆಗಾಂಡ್ಲ ಒವೇ ತರದ ಕಷ್ಟ ನಷ್ಟ ಬತ್ನಾಂಡ ಎಂಕ್ಲು ಬತ್ತ ಮೂಲ ಪ್ರಾರ್ಥನೆ ಮಾಡ್ತನಾಗ ಆಯ್ಕೆ ಪರಿಹಾರ ತಿಕ್ಕೊಂದುಂಡು. ಬಾರಿ ಒಂಜಿ ಕಾರ್ಣಿಕ ಎತ್ತಿನ ಈ ಒಂಜಿ ಕ್ಷೇತ್ರದ ಜಾತ್ರೋತ್ಸವ ದಿನ ತಾನಿ ಊರ್ದ ಈ ಒಂಜಿ ನೆರೆಕರೆತ್ತ ಪೂರ ಗ್ರಾಮದಕ್ಲೆಗ್ಲ ಈ ಒಂಜಿ ಕ್ಷೇತ್ರ ಬತ್ತದ ಆರ್ನ ಒಂಜಿ ಸೇವೆಯನ್ನು ಪಡೋಣ ಯೋಗ ಭಾಗ್ಯ ಎಲ್ಲ ಮಾತು ತಿಕ್ಕದಂಡು. ಅಂಚನೆ ಈ ಕ್ಷೇತ್ರದ ಗ್ರಾಮಸ್ಥರು ಯುವ ಜವನಿಯರು ಮಾತ ಸೇರ್ದು ಈ ಕ್ಷೇತ್ರ ವಾವ ನಮನದ ಅಭಿವೃದ್ಧಿ ಮಾತ ಆವಡ ಅಕ್ಲು ವಾವ ನಮನ ಈ ಕ್ಷೇತ್ರ ಅಭಿವೃದ್ಧಿ ಆವಡ್ ಬಂದು ಎಣ್ಣೆ ನಿತ್ತನ ಅವು ಎಂಕ್ಲಿಗೆ ಬಾರಿ ಒವೇ ಒಂದು ನಿರ್ವಿಘ್ನ ಜಂದೇನೆ ಆ ಒಂಜಿ ಕ್ಷೇತ್ರ ಕಾರ್ಯಲು ಪೂರ ಎಂಕ್ಲಿ ನೆರವೇರದ ಬೈದಂಡು. ಅಂಚನೆ ಈ ಒಂಜಿ ಕ್ಷೇತ್ರ ನನ್ನಲ ಎಂಕ್ಲ ಅಜಿಲರ್ ಪಂಡಿಂಚನಿ ಆಯ್ನ ನಲ್ಲ ಕೆಲವಾತ್ ಅಭಿವೃದ್ಧಿ ಅವರುಂಡು ಆ ಒಂಜಿ ಅಭಿವೃದ್ಧಿಗ್ಲ ಈ ಎಂಕ್ಲ ಕ್ಷೇತ್ರದ ಕಾರ್ಣಿಕ ದೇವಲ ಐನಂಚಿನ ಪಿಲಿಚಾವಂಡಿ ಪಂಜುರ್ಲಿ ಅಂಚನೆ ಮಹಾಮಾಯ ದೇವಿಲ ಎಂಕ್ಲಿಗೆ ನನ್ನ ದುಂಬುಗ್ಲ ನಡೆದು ಹೆಚ್ಚಿನ ಅನುಗ್ರಹ ಮಲ್ಪಡು ಈ ಕ್ಷೇತ್ರದ ಒಂಜಿ ಕೀರ್ತಿ ಆ ಒಂಜಿ ಕಾರ್ಣಿಕ ನನ್ನಲಾತ್ ಪ್ರಸರಿಸಡ್ ಬಂದು ಎಂಕ್ಲು ಮಾತೇರ್ಲ ಈ ಗ್ರಾಮಸ್ಥರು ಮಾತೇರ್ಲ ಪ್ರೀತಿಡ್ ಭಕ್ತಿಡ್ ದೇವಿರಡ ಪ್ರಾರ್ಥನೆ ಮಾಡ್ತಿಲ್ಲ.
என்ன புதர் சீனா பாருங்க ಯಾನ ಮಾಲಡ್ಡು ಊರದಾಗ ಕುಲ್ಲದೆ ಅಂಚ ಈ ಊರುಡು ಮಾಮಲ್ಲ ದೇವಿರ ಕಂಡ ಮಾಲಿಂಗೇಶ್ವರ ದೇವಿ ಮತ್ತೆ ಒಡಿಲ್ಲ ಆ ದೇವಿಯನ್ನ ನಡಿಟ್ಟು ಗ್ರಾಮ ಒಳಗೆ ಪಾಯಿ ಮಲದ್ದಿಗೆ ಮಾಡಿ ಪಿಲ್ಚವಂಡಿ ಒಕ್ಕಲೊಂದು ಊರದಾಗ ಸೇರಿದ ಬರ್ತದೆ ಮತ್ತೊಂದು ಸ್ನಾನ ಅಂತ ಕಟ್ಟೋಡು ಬಾರಿ ಪಾರಿ ಪಟ್ಟ ಬೂರ್ಣ ಜಾಗ ಬಂದದ್ದು ಅಷ್ಟಮಂಗಲ ಪಾರ್ದ ಬೆಲ್ಮನ್ನ ಬಟ್ಟೆ ಹೇಳ್ತದೆ ಈಗ ನಾ ಅತ್ತೆಟ ಬತ್ತೀಜಿ ಮಾತ್ರ ಆ ದಿನದ ಬತ್ತೀಜಿ ಪಂಡೆ ಬರು ನಿಂಗೆ ನೇಮ ಇರ್ತದೆ ಅಂತ ಅದು ಪುನಃ ಈ ಜಾಗದ ಒಂಜಿ ಪ್ರಶ್ನೆ ಪಾಡದ ಪುನಃ ಪಕ್ಕ ಮೂವತ್ತಂಜಿ ತಂತುರ್ಲಿತ್ತಾರೆ ಆ ತಂತುರ್ಲಿತ್ತಾರೆ ಒಂಜಿ ತಲ ಪ್ರಶ್ನೆ ಪಾಡ್ದ ಅನ್ನೊಂದು ತಲ ಪ್ರಶ್ನೆ ಪಾಡ್ದ ಬಂದಾಗ ಎಟ್ಟು ರಡ್ಡು ದೀವುಲು ಉಲ್ಲ ಪಿಲ್ಚವಾಂಡಿಲ ಅಂಚೆನೆ ಪರಾಮೂರ್ತಿ ಪಂಜುಲ್ಲ ಉಂಡು ಐಕೆ ನಿಕ್ಕಲಂಜಿ ದಾನೆ ಮಲ್ಪಂದಿಲ್ಲ ಊರದಾಗಲ ಎಂಕಲ ಅಡೆ ಮುಟ್ಟಾದ ಅನುಕೂಲ ಸ್ಥಿತಿ ಎಂಕಲಿ ದೇವಿರಲ್ಲ ಕುರ್ತಿಜಿ ದೀವುಲ್ಲ ಕುರ್ತಿಜಿ ದಾನೆ ಮಲ್ಪುರಿ ಎನ್ನಾಕ ಒಂಜಿ ನಿಕ್ಲಿ ಮಾತೆರಪ್ಪ ಸೇರಿದ ಒಂಜಿ 5 ರೂಪಾಯಿ 2 ರೂಪಾಯಿ ನಿಕ್ಲಿ ಒಂಜಿ ಕಲೆಕ್ಷನ್ ಮಲ್ಪಲೆ ಒಂದು ಕಲೆಕ್ಷನ್ ಮಲ್ತಿರು 15 ರೂಪಾಯಿ ಈ 15 ರೂಪಾಯಿನ ಬಡ್ಡಿ ಗುರಿಯೇ ಒಂಜಿ ವಾರ ಟು ಒಂಜಿ ವಾರ 5 ರೂಪಾಯಿ ಸಿಕ್ಕಾರೆ ಆ 15 ರೂಪಾಯಿದು ವಾರದ ವಾರ ಬಡ್ಡಿ ಕೊಟ್ಟು ಇಂಚೆ ಮೀಟಿಂಗ್ ಅವನು ಇರ್ತೇನೆ ಇತ್ತದು ಸಾನ ಕಟ್ಟಿನೆಟ್ಟ ಈ ಸೋನದ ಬೈರಿಡು ಒಂಜಿ ಕೊಂಡ ಪೇರು ಕೊಡಂಡ ಬಾರಿ ಬಂಗ ಪೇಂಟೆಗೆ ಬೋಡು ಒಂಜಿ ಬೋರಿ ಪುನಃ ಪೆತ್ತಜ್ಜ ಇತ್ತನೆಲ್ಲ ಪೇರು ಕೊಡ್ಪಿಚ್ಚು ಪೆತ್ತ ಅಂಚೆ ಇತ್ತಂದು ಆ ಸಾನ ಕಟ್ಟೆ ಒಕ್ಕ ನೇಮ ನಡಕೇಂದಿರು ಸೀನಾ ಈ ನೇಮ ಈ ಕಟ್ಟೋಡು ಅಪ್ಪ ಯಾನು ಕಟ್ಟುಜಿ ಊರ್ದೇ ಉಳ್ಳಿ ಆ ಊರ್ದೇ ಉಳ್ಳಿ ಆಜಲ್ದ ಏನು ಕಟ್ಟ ಸರಿ ಆಗ್ತದೆ ಊರ್ದೇ ಜನಾಗಿ ಸಂಬಳ ಕೊಡ್ದು ಬತ್ತಾನೆ ಕುಲ್ಲಪ್ಪ ಈ ಕಟ್ಟೋಡು ಒಂದು ಏನು ಪರ ಉಂಟು ಆವಪ್ಪಾಗ ಸಂಬಳ ಮಾತ್ರ ಕೇನಾಗಲಿ ಕೊನೆ ಸಂಬಳ ಬಂದು ಊಡು ಒಂದು ಆ ಒಂದು ಬಂಡದ್ದು 24 ತಾರೀಕು 23 ತಾರೀಕು ಬ್ರಹ್ಮಗಳ ಸಂಬಳ ಸಾಮ ಕೆಲವರು ಬ್ರಹ್ಮಗಳ 24 ತಾರೀಕಿನ ಸಬರಿಯಲ್ಲಿ ಬಂಡಾರ ಒಂದು ನೇಮ ಹಾಕೋಣ ಅಂಚೆ ಏನು ಸಾರಿ ಬಣ್ಣಾಗ ತೆಂಬರೆ ಒಂದು ಕೋರಿಗುಂಟನಾಗ ಕೈಲಿ ಕಡ್ಕೊಂಡಾಗ ತೆಂಬರೆ ಒಂದು ಬತ್ತದು ಪೂರ ಅದು ಪತ್ತದು ಜನ ಸೇರ್ನು ಸಾಧಾರಣ ಅಪ್ಪಗಂಜಿ 500 ಜನ ಸೇರೊಂದಿತ್ತು ಫಸ್ಟ್ 5 ಬೊಕ್ಕ ದೀವು ಕಟ್ಟುನ ಯಾನು ಪಿಲ್ಚಾಂಡಿಗೆ ಪಂಜಿಲಿ ಕಟ್ಟುನ ನಲ್ಕೆದೆ ಮಮ್ಮಾಯಿಗೆ 5 ಅತ್ತೆಂಟ ಮಮ್ಮಾಯಿಲಿ ಇಜ್ಜಾನು ಅವಾಗ ಸಂಬಳ ಮತ್ತು ಎಂಕ ಕೂರ್ಪುನ ಮತ್ತು ಅಟ್ಲ ಮೀಟಿಂಗ್ ಮಾಡ್ತೀವಿ ಆಗ ಸಂಬಳ ನೇಮ ಕಟ್ಟಿ ಅಂತ ಅಪ್ಪ ಅದು ಮನಸ್ಸಲ್ಲಿ ಇಜ್ಜಾನು ಕಾಲೇಜಿ ಚಾ ಕಾಪಿ ಇತ್ತು ಪಂಡ ಮುಕ್ಕುಲ್ಲ ಊರ್ದಾಗ ಭಾರಿ ಬಡವಸ್ತದೆ ಇತ್ತು ನನಗೆ ತಲ ತೋಟ ತಂಡ ಅದರ ಬಿದೇರಿಗೆ ಹೋದು ಮತ್ತು ಸಂಪಾದನೆ ಮಾಡ್ತದೆ ಕುರು ನಡೆ ಮಟ್ಟ ಇಜ್ಜಾನ ಕೂರ್ಪುನ ಮಟ್ಟ ಇಜ್ಜಾನ ದೀವು ಕಟ್ಟದ ಮುಕ್ಕಾಲ್ದಿತ್ತೆ ಅವಾಗ ಮುಕ್ಕಾಲ್ದಿಲ್ಲ ಇತ್ತಲ್ಲ ಮುಕ್ಕಾಲ್ದಿಂದು ರಡ್ಡು ಮುಕ್ಕಾಲ್ದಿ ಅಂಚೆ ನೇಮ ಕಟ್ಟದ ಇಂಜಿ ಪಾತ್ರ ಪನ್ನೊಂದು ಪಂಡು ಪಿಲ್ಚವಂಡಿ ಪನ್ನೊಂದು ಪೋನಾಗ ಈ ಕಾಲುಡು ಪಣ್ಣು ಬರ್ಪಿ ಕಾಲುಗ ನೆಗತ್ತು ಬರ್ಬೋದು ನೆಗತ್ತು ಬಂದಾಗ ಅಕ್ಲೆ ಖುಷಿ ಆಗ ಇವದ ಕಾರಣಿಕ ಅಂದು ಇವಾಗ ಒಂತ ಪರಕ್ಕೆ ಮತ್ತು ಬರ ಶುರು ಅಂತ ಪರಕ್ಕೆ ಬರ ಶುರು ಅನ್ನಕ್ಕೆ ಒಂಜಿ ವರ್ಷದ ಪರಕ್ಕೆ ದೀದು ನಿನ್ನ ಏರಿಲು ತಿನರ ಬತ್ತರ ಬಲ್ಲಿ ಕಟ್ಟು ನಕಲಿಗೆ ಬ್ಯಾಂಡ್ ದಕ್ಕಲಿಗೆ ವಾದ್ಯ ದಕ್ಕಲಿಗೆ ಕೊಂಬು ದಕ್ಕಲಿಗೆ ಸ್ವಾಮಿನ ದಕ್ಕಲಿಗೆ ಕುರ್ದು ಬತ್ತು ಊರಿನ ಕಾಸು 2 ಸಾವಿರ 3 ಸಾವಿರ 4 ಸಾವಿರ ಉರಿಯೊಂದು ಬತ್ತು ಅದು ಒಂಜಿ ಬೆಲೆ ಕಾಲದ ಕಮ್ಮ ಮಾತು ಬರ್ಪಾಯಿದು ಅಣ್ಣ ಇಂಜಿನ ಬಂಡ ಮರತ ಕಮ್ಮ ಬಣ್ಣ ಬರ್ತು ಕಾಲದ ಕಂಬ ಶಾಶ್ವತದ ಉರಿ ಅವು ಅಂಡು ಅದಕ್ಕಾಗಿ ಚಪ್ಪರ ಪೂರ ಕರ್ಬದ ಅಂತ ಸೊತ್ತು ಮಾಡ್ತೇವೆ ತುಂಬುನ ಬತ್ತನ ನಾವು ಕೊಲ್ತು ತುಂಬುನ ಒಂದು ಸಾರಿಗೆ ಅಂತ ಹಕ್ಕದಲ್ಲೇ ಕೊಂಡು ಐನು ಮಾಡ್ತೇವೆ ಐನು ಮಾಡ್ತದೆ ಅದು ಈ ಗಡುಕು ಒಬ್ಬನ ಪೊರ್ತುಡು ಬಾರಿ ಬಂಗ ತೀರ್ಥುವುದು ಮಿತ್ತು ಬರ ಎತ್ತುಜಿ ಮೊನ್ನೆ ಆ ಮಣ್ಣಿಗೆ ನಾವು ತೆರು ಊರ್ದಾಗ ಸೇರಿದು ಮತ್ತು ಆ ಪಣ್ಣ ನಾವು ಇಲ್ಲದಾಕಲ ಉರಿಯರಿ ಆಡುಗಳು ಸಿಮೆಂಟ್ ಬರ್ಕ ಐಕ್ವಾಡ ಪಣವನ್ನು ಬರ್ಕ ಅವನೇ ಮಾಡ್ಕ ಬೇರೆ ಮೇಸ್ರಿಗೆ ಉರಿಯ ಕಂಟ್ರೆ ಲೆಪ್ಪುಗ ಹಾಗೆ ಪೂರ ಮಾಂತೆಲ್ಲ ಊರ್ದಾಕಲ ಮಾತ್ರ ಆಡುಗುಣೆ ಸಿಮೆಂಟ್ ಮುಜಿನ ಸಿಮೆಂಟ್ 4 ಗುಣೆ ಸಿಮೆಂಟ್ ಪೂರ ಅಕ್ಲೆ ಗುರಿ ಹಾಕೊಂಡು ಇಲ್ಲೆಲ್ಲ ಕೊಡ್ತದೆ ಕೊಡ್ದಾದ ಸಾಧಾರಣ 16 ವರ್ಷ ಅನ್ನಕ ಬ್ರಹ್ಮಕಲಶ ಕೂಡ ಅವಡಂಗ ಬ್ರಹ್ಮಕಲಶ ಅನ್ನ ಕೆಲವು ಬೊಂಬಾಯಿಗೆ ಅಂತ ಹೋಯಿರಿ ಪಿದೇವ್ರಿಗೆ ಅಂತ ಹೋಯಿರಿ ಪಿದೇವ್ರದಾಗ ಪಕ್ಕ ಮತ್ತೆ ನೇಮದ ಬರ್ರಾಬಜಿ ಮಾಡೋದು ಅಲ್ತರದೇ ಮನೆ ಅಂತ ಬರ್ತಾರೆ ಕಾಸೈಡಿಗೆ ಯಾನು ಎಂದು ಅಂದ ಇಂಚಿನಕ್ಕೆ ನಡಪೋಡುವುದು ಅವು ಎಂಗಳಿಗೆ ಗುಣ ಆತಂದು ಅಂದ ಊರ್ದಾಗ್ಲಿ ಮತ್ತು ಈ ಊರ್ದಾಗ್ಲಿ ಅಲ್ತದ ಕಾಸು ಕಡಬಿಟ್ರೆ ಕಡಪುಡ್ತು ಮಕ್ಕಳು ಪಕ್ಕ ಧೈರ್ಯ ಬರ್ತದೆ ಮಾತೆರೆಗಳ ಅಪ್ಪನ ನಮ್ಮ ಪಂಜಿಲಿಗಿನ ಸ್ನಾನ ಕಟ್ಟಗಂದು ಅವಾಗ ಪಂಜಿಲಿ ಸ್ನಾನ ಕಟ್ಟ ಇತ್ತು ಪಂಜಿಲಿ ಸ್ನಾನ ಕಟ್ಟಗಂದು ಆ ಸ್ನಾನ ಕಟ್ಟದ ಇಂಟರ್ಲಾಕ್ ಮಾಡ್ಕೊಂಡು ಆ ದುಡ್ಡು ಬ್ಯಾಂಕ್ ದೀಪನ ಕೊಡ್ಸಿ ದೀವಗೆ ಖರ್ಚು ಮಾಡಿ ಕೊಡಿಸುವ ನಮಕ್ಕೆ 10 ರೂಪಾಯಿದ ಬಗ್ಗೆ ತೊಂದು ಕೊಡ್ಸಿ
ಅವಾಗ ಫಸ್ಟ್ಗೆ ಹಿಂಗೆ ಸಂಬಳ ಕೊರ್ನಾಕಲ್ಲಿ 600 ರೂಪಾಯಿ ಕೊಡ್ತೇವೆ. 600 ರೂಪಾಯಿ ಸಂಬಳ ಜೊತೆ ನನಗೆ ಹೋಗ್ತೇವೆ. ಹೋದು ವರ್ಷ ಕೊಯ್ಲಕ್ಕನೇ ಇಂಕ ಜಾಸ್ತಿ ಒಂದೇ ಒಂದು ಒಂದೊಂದು ಜಾಸ್ತಿ ಮಾಡ್ತೀವಿ. ಇತ್ತ 23 ಜನ ವರ್ಷ 18,000 ರೂಪಾಯಿ ಸಂಬಳ ಕೊಡ್ತೇವೆ ಕೂಡ. ಇಂಕೊಂಜಿ ಬಲದಿಯರು ಬಟ್ರಿಗೆ ಹಸಣರಿಗೆ ಒಂಜಿ ಉಂಗಿಲ ಬರ್ತಾರೆ ಬಂದ ಸನ್ಮಾನ ಹೋಗ್ತು. ಏನು ಬುಡ್ಪೆ ಅಂದ್ ಬಂದೆ ಹಿಂಗೆ ನಾನು ತೀರುಜಿ ಜಪ್ಪರ ಒತ್ತರ ತೀರುಜಿ ನಿಕ್ಕಿ ಏಪ ಮುಟ್ಟ ತೀರ್ನು ಇನ್ನ ಕಾಯ್ಕಾರಿ ಬೂರ್ನಟ್ಟಿಗೆ ಕಟ್ಟುಡು. ಸೊ ಎಂಕುಲು ಬೇತೆ ಜನ ಮಾಡ್ಕೋಜಿ ಊರ್ದಕ್ಲ ಬಂದೆ ಪೂರ ಒಂದೇ ಊರ್ದಕ್ಲ. ಅವಾಗ ಇನ್ನು ಗಡುಕು ಬೋಪನ ಬಾರಿ ಬಂಗ ಹಾಕೊಂಡು ಇಕ್ಕ ಹಸಣ ಸಾರಿ ತೀರಿ ಇಕ್ಕ ಮಮ್ಮ ಇಡಾಕೆಂದಿರಿ ಗಡು ಮುಟ್ಟ ಮುಟ್ಟನೆ ಪಾಟ ಹಾಕೊಂಡು ಮಾಡೋದು. ಮಮ್ಮ ಇಲ್ಲ ಬಂದು ಸಾರಿಲ ತೋಜಿಂದು ಹಾಗಿತ್ತು ಮುಟ್ಟದೆ ಗಡುವ ಚಪ್ಪಾರಜಿ ತಿಂಜಿ 3 ಅಂಗಡಿ ಜಪ್ಪುನ ತೀರ್ಥ ಹಂಚಿಗಳು ಕುಂಜಿಗಳು ಹಂಚಿ ಹೋಗೋಣ ಅಂತ ಕಟ್ಟರೆ ಏನಾಗೋದು ನೋಡಿ. ಅದೇನು ಬೇರೆ ಜನ ಅಂತ ಕಟ್ಟವೆ ಅಂಡೆ ಭಾಳ ಇಷ್ಟ ಬಂದು ನಾನು ಕಟ್ಟವೆ ನಾನು ಇತ್ತೆಗೆ ಕಟ್ಟುಡು ಎಂಗ್ಲಿ ಈ ಟೇಪ ಮುಟ್ಟಿನ ಆಣಿ ಮುಟ್ಟಿಗೆ ಕಟ್ಟೋಡು ಅಂದರೆ ಐದು ಪಕ್ಕ ಪೂರ ಮತ್ತು ಡ್ರೆಸ್ ಎಲ್ಲ ಮತ್ತು ಕೆಲ ನೇಮ ಕಟ್ಟು ನಕ್ಲೆ ಒಂದು ಡ್ರೆಸ್ಸಲು 12 ವರ್ಷ ಡ್ರೆಸ್ ಮತ್ತು ಬರ್ತೀರ ಅದು ಕೊಲ್ಲದು ಊತಗಪ್ಪಲ್ಲಿ ಪಕ್ಕ ಇಂಚ ಮತ್ತು ಒಣಸೆ ಬಾಲಾರ ಒಂದು ಭತ್ತನಾಗಿ ಪೋಯಿನಾಗ ಇಜ್ಜಿನ ನಿಜ್ಜು ಆ ದೈವಲ್ಲ ಇಡೀ ಊರು ನುತ್ತೆ ಭಾರಿ ಪೊಲ್ಲು ಹುಡ್ಕೊಂಡಾಡಿದ್ದು ಹರಪ ಗೊತ್ತು ದೇವರ ಅಂಚೆ ಅದು ಪುನಃ ಆಕ್ಲಿಗೆ ಏನಾಮಿತ್ತು ಭಾರಿ ಅಭಿಮಾನ. ಐದು ದುಡ್ಡಿಗೆ ಬಾಯ್ಕಿದಿಜಿ ಧರ್ಮನು ಬಾಯ್ಕಿದಿ ಸತ್ಯದ ಪಾತ್ರ ಪಂಪಿ ಊಟ ಕಟ್ಟು ಊರಿ ಲೆಂಚ ಕೊರಿಯಾದ್ರೆ ಲೆಂಚದ ಬಾಯ್ಕನ ಲೆಂಚ ಕೈಗೊತ್ತ ಏನು ಸತ್ಯವನ್ನು ಮಾತ್ರ ಬಂದು ಹೋಗು ಆ ಜಗಳ ಕೋಡ್ಲ ಪೋನಗೆ ಹೊಟ್ಟೆಲಿ ಗಿಟ್ಟೆಲಿ ಚಾಗ ಹಾಕರ್ಪನ ಜನ ಅಲ್ಲತ್ತೆ ನೇಮ ಇಜ್ಜಿನ ತೀರ ಬಣ್ಣಗ ಬರುವೆ ಚಾಗ ಇಂಚನ ಫೋನಾಗ ನೇಮ ಕಟ್ಟಕೊನಿಗೆ ಆತನ ಇಲ್ಲಲೇ ಬೋದು ಚಾಗ ಬರ್ಬನ ಇದು ಮೂಲ ಪಲಾರ ಗುಮ್ಮಂತ ಹಾಕಂಗ ಗುತ್ತುಡು ಪಲಾರ ಕೊಂಡ್ರೆ ಇಡೆಗೆ ಎಲ್ಲ ಹೋಗದೆ ಗುತ್ತುಡು ಪಲಾರ ಮುಕ್ಕಾಲ್ದು ಏನು ದರ್ಶನ ಪಾತ್ರೆ ಮತ್ತು ಹೋಗದು ಇತ್ತೆ ಮೂಲೆ ಬಟರ್ನಾಗ ಅಡುಗೆ ಬರಲ್ಲ ಪಡೋದು ಮೂಲೆ ಮಾಡ್ತು ಈಗಲೇ ಪಲಾರ ಮೂಲೆ ಮಾಡ್ತು ತೀರಾದ ನೀರೆಲ್ಲ ಕೊಂಡ್ರಾಯ್ತು ಮುಲ್ತಾನೆ ನೀರು ಅಂತ ಅಂಚೆ ಅದು ಪುನಃ ಇತ್ತೂರ್ದ ಮಟ್ಟದ ಏನು ಕಟ್ಟರ ಪತ್ತೆ ಹಿಡಿದ ಊರ್ದಕ್ಕಲ ಧರ್ಮಡ್ಲ ದೀವದ ಕಾರ್ಯ ಕೊಡ್ಲ ಎನ್ನ ಒಂಜಿ ಸತ್ಯವನ್ನು ಬಂದು ಹೋದ್ರೆ ಇನಿ ಮುಟ್ಟ ಈತ ಮಾತ್ರ ಅರ್ಥಂದು ಬರ್ತಾನೆ ಇತ್ತೆಗಂಡ ಬಂಡಾರದಾಗ ಸುಂಡೆಗಂಡ ಹಾಕಲ್ಲ ಇಜ್ಜಿ ಕಾಸು ಅವು ನೆತ್ತ ನಾನು ಇಂಚಿನ ಬೇಲಾರುಂಡಿಗೆ ಅದು ಐನಾ ಸರಿ ಬಾದಿ ಎತ್ತಂದ ಎದ್ದ ಕಾಸು ಆ ಕಾಸು ದೀತೇವೆ ಇಂಚಿನ ದೀವಕ್ಕೆ ಇಂಚಿನ ಜಿ ಮಾಲ್ಪೋಡ ಬಂದಿಲ್ಲ ಪೀಠ ಕುಳ್ಳ ಬೇಂಚಿ ಕುಳ್ಳ ಬೊರ್ಚಿ ಮಾಡಿದೆ ಒಂದು ಪೀಠ ಮಾಲ್ಪೋಡ 20 ಸಾವಿರ ಖರ್ಚು ಉಂಡೆ ಒಕ್ಕ ನೇವು ಓಡಿದ ನಾವು 5 ತುಂಬ ಮಾಲ್ಪೋಗಿ ಜವನ ಸೇರಿದ ಮಾಲ್ಪೋಗಿ ಹಾಕಿ ಕೈದ ಬಂದು ದುಡ್ಡು ಮತ್ತೆ ದಿಂಗಿನ ಹಾಕ್ಲೆ ಕೊರಡ್ತೀರ ವಾಪಸ್ ಅಂತೆ ಆತ ಮಲ್ಲ ದುಡ್ಡು ದಾಖಲೆ ಈ ಊರು ಎಲ್ಲ ಇಜ್ಜಿ ಅಲ್ಲಿ ಇತ್ತ ಮಾತ್ರ ತೆಲಿ ಕೊಯ್ನಿಗೆ ಉಣುಪು ಪುಣ್ಯ ಭಾಗ್ಯನು ಆ ದೇವೆಲ್ಲ ಕೊಡ್ತಾರೆ ಮತ್ತು ವಾ ಕಷ್ಟ ಬತ್ತಂಡಲ್ಲ ಈ ಜಾಗದ ಬರ್ತದೆ ಖಾಲಿ ಬತ್ತರಿ ಕೈ ಬರ್ತದೆ ಸ್ವಾಮಿ ಸತ್ಯ ಬಿಲ್ಚಾವಣಿ ಪಂಜುರ್ಲಿ ಮಾಮ ಇದ್ದಾರೆ ಇಂಕಲ ಕಷ್ಟ ನಿವಾರಣೆ ಮಾಡ್ಕೊರ್ಲಿ ಇದಾಗಿ ಇಂಚಿನ ಪಂಚಿನ ಬರ್ಕೊಂಡು ಅವು ಹಾಕೊಂಡು ಬೆಂಗಳೂರದ ಹೂ ಹಾಕೊಂಡು ಇದಾಗಿ ಅದೇ ಹೂ 5,000 ರೂಪಾಯಿ ಹೂ ಕಾಡಬೇಕು ಹೊರಿ ವರ್ಷದ ಹೊರಿ ಮುಗ ಬರ್ತಾರೆ ಪರಕ್ಕೆ ಅದು ಒಂದು ಕರ್ಸಲೆ ಗೊತ್ತೀರಿ ಮಣಿ ಮಾತ್ರ ಗೊತ್ತೀರಿ ಗಂಟೆ ಸುಮಾರು ಅಬ್ಬರು ಉಳಾಗಿ ಗಂಟೆ ಮತ್ತೆ ದೀವಕ್ಕೆ ಓಡಾಪನ ಆವರಣ ಮತ್ತೆ ಹೊಸತ ಮಲ್ತಿದ್ದೀರಿ ನನ್ನ ಮಲ್ಪೋದಿಂದ ಆಸಂದ ಆಗ್ಲಿಗೆ ಮೂಡ ಗಾಲಿ ಗೋಪುರ ದೀವದೆಲ್ಲ ಹುಲ್ಲಿ ಮುಂಗಾದ ಮಲ್ಕೊಂಡಿದ್ದೆ ಉಂಗಿ ಮತ್ತೆ ಜಾಗನೇ ಅಡ್ಡ ಅಂತ ಗೊತ್ತಿರ ಈ ಜಾಗ ದೀವದ ಕಲೆ ಎಂಕ್ಲಿಗೆ ತೋಜಿದ್ದು ಹತ್ತನೇ ಇದ್ದಾರೆ ಇಂಗ್ಲಿ ಜಾಗಲಿ ಬೆಂದಿದ್ದು ಮಾತು ಈ ಜಾಗ ಪಾಡ್ಬೇಕು ಆಸೆ ಆ ಕೈತು ಮಾತು ಅದನ್ನು ಗೊತ್ತಿದೆ ಮಾಡಿದ್ರೆ ಇನ್ನು ಕೋರ್ದಟ್ಟ ಮಾಡ್ತೀವಿ ದೇವಂಡ ಕೋರಿ ಗುಂಟಾಗಿರುತ್ತೆ ನೀವು ಕೋರ್ದಟ್ಟ ಬಂದು ಕೊಂಜಿ ರಡ್ಡು ಜೊತೆ ಕೋರಿ ಕಟ್ಟಿದ್ದು ಬಿಡ್ತೀವಿ ಆಗ ಆಟ ಮಾಡಿದ ಕೋರ್ದಟ್ಟ ಮಾಡ್ತೀವಿ. ಈ ಮೂಜಿ ಶಕ್ತಿಲೇನು ಊರ್ಗಾಕಲು ಪೂರ ಸೇರಿದು ಒಗ್ಗಟ್ಟು ಒಮ್ಮತಡು ಶ್ರಮದಾನ ಮಾಡ್ತಿದ್ದು ಒಂಜಿ ಪೈಸೆ ಇದ್ದಿದ್ದ ಹಂಡಲ ಆ ದೈವದ ಕೆಲಸ ಮಾಡ್ಕೊಳ್ಳೋ ಈ ಸಂಕಲ್ಪಕ್ಕೆ ಬರ್ತದೆ ಎಂಕಲ ಬಾರಿ ಪೊರ್ಲು ಫೆಬ್ರವರಿ 24ನೇ ತಾರೀಕಿಂದ ನಿರ್ಧಾರ ಮಾಡ್ತದೆ ಆನೆ ನೇಮೋತ್ಸವ ಪೂರ ಜಾತ್ರೋತ್ಸವ ಒಡಿಯೇರಿಯಟ್ಟು ಮುಗಿದು ಬರ್ಬಿಡು ಜವನೀರಿನ ಶ್ರಮ ಒಗ್ಗಟ್ಟು ಈ ಕರಿಯಬೇಡ ಮಣ್ಣಡು ತೆತ್ತು ಆ ದೇವಿನ ನಂಬಿಬೇಕ ವ್ಯಾಘ್ರ ಚಾಮುಂಡಿನ ನಂಬಿಬೇಕ ಎಂಕಲು ಪೂರ ಅಭಿವೃದ್ಧಿ ಆತ ಐತೆ ನೆಮ್ಮದಿ ಉಂಡು ಎಂಕಲಿಗೆ ಈ ಮಣ್ಣಡು ಉತ್ಪತ್ತಿ ಇದ್ದಿಂದ ಅಂಡಲ್ಲ ಒಂಜಿ ಮುದಿನ ದಿನತ್ತ ಬೇಲೆ ಮಾಡ್ಕೊಂಡಾಗ ಐತ ಉಲ್ಲಾಸ ಬೇತೆ ಸಂತೋಷನೆ ಬೇತೆ ಎಂಕಲಿಗೆ ನೆಮ್ಮದಿ ಉಂಡು ನೀವು ನಡತದ ಬರಡು ನನಾತ್ ಊರು ಪರ ಊರ್ದ ಎಂಕಲಿಗೆ ಧನ ಸಹಾಯ ಕೊಡು ಎಂಕಲಿಗೆ ಯೋಜನೆ ಉಂಡು ನೆತ್ತ ಸುತ್ತ ಗೋಪುರ ಬರುಡು ಐತ ವೈಭವನ ಗೋಡು ಬಂದು ಎಂಕಲಿಗೆ ಆಸೆ ಉಂಡು ಐನು ಎಂಕುಲ ಇತ್ತಿನಾತೆ ದಿನ
ಎಂಕುಲ ಆಯುಷ್ಯ ಮುಗ್ಗೇನೆ ದುಂಬು ಆ ವ್ಯಾಘ್ರ ಚಾಮುಂಡಿಲ ಮಹಮ್ಮಾಯಿಲ ವರಹಾಮೂರ್ತಿಲ ನಡಪಾದ ಕೊರಡು ಪಂಡದು ಯಾನ ಮಾತೆಲ್ಲ ಈ ಪೊತ್ತುಡು ಪಂಡನೆ ಇಡೀ ಬತ್ತಿನ ಈ ಟಿವಿದ ಚಾನಲ್ ಚಾನಲ್ ಧನ್ಯವಾದನು ಸಮರ್ಪಣೆ ಮಾಡ್ತಂದಿಲ್ಲ.